ಹಾಯ್ ಉಂದು ನೀ ತೋಜ್ ಹಾಯ್. ಇನಿ ಒಂಜಿ ಇಂಚನೆ ವಿಡಿಯೋ ಮಂತೊಂದುಲ್ಲೆ. ಇತ್ತಂಜಿ ಮೆಗ್ದಿನೆಲ್ಲ ಬತ್ತೆ ತೂಕ, ಮೆಗ್ದಿ ದಾದ ಮಂತೊಂದುಲ್ಲ ಅಂದು. ಬೀಡಿ ಕಟ್ಟೊಂದುಲ್ಲ ಅಲ್ಲಿ ಸುಲತ. ಹಾಯ್ ಸುಲತನ ಪುಚ್ಚದಲ್ಲಿ ಅಮ್ಮಲ ಬಾಲೆಲ ಸೋಕು ಜೈದನೊಟ್ಟಿಗೆ. ದಾದೆ ದಾದಾ ಹಾಯ್ ಮನ್ಪ್ಲೆಂಜಿ, ಹಾಯ್ ಮನ್ಪ್ಲೆ, ಹಾಯ್ ಹಾಯ್ ಮನ್ಪ, ಹಾಯ್ ಅವ ಹಾಯ್ ಮನ್ಪಲೆ. ಐಕೆ ಬುದ್ಧಿ ಕಲ್ಪದಾರ? ಓ ಅಂಚ ಆಯ್ ಮನ್ಪುಂಗೆ. ಹ್ಞೂ ನಮಗೆ ಬೀಡಿ ಕಟ್ಟೊಂದಿಲ್ಲ ಅಲ್ಲ. ಬೀಡಿ ಬೀಡಿ ಎಂಕ್ಲ ಗೊತ್ತಲ್ಲ ಮಾತ್ರ ಕಟ್ಟಾರೆ. ಯಾರು ಟೈಲರಿಂಗ್ ಕಲ್ತಿರೋದಕ್ಕ ಬೀಡಿ ಉಂತಾಯ ಕಷ್ಟ ಆಪುಂಡು ಬೀಡಿ ಕಟ್ಟ ಒಂದು ಪೊಲ್ಲೆರೆ ಬಂಡದು ಅಂಚ. ಇತ್ತೆ ಅದಲ್ಲ ಮೆಗ್ದಿ ಬೀಡಿ ಕಟ್ಟಲ್ಲ. ಮೆಗ್ದಿ ಒಂಜಿ ಕಾಂಡೆ ಪೋಪಾಲು ಬೇಲೆಗ್, ಒಂಜಿ ಕಾಂಡೆ 5 ಗಂಟೆ ಒಂಜಿ ಇಲ್ಲಾಗ ಬೇಲೆ ಪೋಪಾಲು. ಬೇಲೆ ಪೋತು ಅಲ್ತದ್ದು ಬತ್ತದ ಶಾಲೆದ ಒಂಜಿ ಅಡಿಗೆದ ಬಿಸಿ ಊಟದ ಬೇಲೆ ಪೋಪಾಲು. ಬೊಕ್ಕ ಮಸ್ತ್ ಬಂಗಾರ ಬತ್ತದ ಬೀಡಿ ಕಟ್ಟುವಾಲು. ಜೀವನ ಅಲ್ಲೇದೆ ಪೋಡು ಒಂಚೂರು ಚೂರು ಕಷ್ಟ ಕಷ್ಟ ಉಪ್ಪುನು ಅಂಚ. ಎನ್ನ ವೀಡಿಯೋ ಪೂರ ತೆಲ್ತೊಂದು ಇಪ್ಪುವಾಲು. ಆಂಡ ಬಂಗ ಪುರಿಯರುಗಳು ಇಪ್ಪುನು ಗೊತ್ತಾಪುಜಿ ಕಷ್ಟ ಉಂಡು ಬಂಡದು. ಬೊಕ್ಕ ಅಂದು ತೂಲೆ, ಇಂದು ಅಲ್ಲ ನಿಲ್ಲು ತುಲೆ, ಇಂದು ಪೂರ ಅಲ್ಲ ನಿಲ್ಲು. ಇಂದು ಕಟ್ಟದೆ ವರ್ಷ ನಿಲ್ಲು? 5 ವರ್ಷ. ಮಸ್ತ್ ಬಂಗ ಬರ್ತಿದ್ಲು ಕಟ್ಟನಿ. ಬೊಕ್ಕ ಅಂದೆ ಕೊಂಚೂರು ಅಲ್ಲಿ ಬೆಲೆ ಪೋಪಾಲ್ ಟೀಚರ್ ಅಲ್ಪ. ಟೀಚರ್ ಮಸ್ತ್ ಎಲ್ಪ್ ಮಂದಿರ್ ಇಲ್ಲಿ ಕಟ್ಟಾರೆ, ಎಲ್ಲ ಕಟ್ಟಾರ ಎಲ್ಪ್ ಮಂದಿನಕ್ಲೆ ಮರಪೆರೆ ಬಲ್ಲಿಗೆ ಅಂಚ ಎಲ್ಪ್ ಮಂದಿರ್. ಮಸ್ತ್ ಬಂಗ ಬೈದಲ್ಲಿ ಇಲ್ಲಿ ಪೂರ ಆವಡು ಪೂರ ಆವಡು ಅಂಡ ಅಂಚ. ಎತ್ತಲೆ ಬರ್ತದೆ ಬೀದಿ ಕಟ್ಟೊಂದಿಲ್ಲ ಅದು. ಎನ್ನಾತ್ ಹುಷಾರಿಜ್ಜಲ್ಲ ಬೀದಿ ಮಾತ್ರ, ಎನ್ನಾತ್ ಹುಷಾರಿಜ್ಜಲ್ಲ ಬೀದಿ. ಎಂಕ್ ಎಂಕ್ ದುಮ್ಮುದಿಂಚಲ ಬೀಡಿ ಪಂಡ ಅಲರ್ಜಿ. ಬೀಡಿ ಕಟ್ಟುನೆಂಡ ಅಂಚೆ. ಬೊಕ್ಕ ಟೈಲರಿಂಗ್ ಕಲಿತೆ ಒಂಚೂರು ಆವೊಲಿಂದ ನಾನು ಬೀಡಿ ಎಂಕ್ ಟೈಲರಿಂಗ್. ಬೀಡಿ ಏತ್ ಕಟ್ಟುನಲ ಆನಂದ ಇಜ್ಜಿ. ಒಂಜಿ 4-5 ರೂಪಾಯಿ ಕೊರಂಡು ಇಡೀ ದಿನ ಬೆನೊಂದೆಪ್ಪೊಡು ಅಂಚ. ಇತ್ತೆ ಮಲ್ಲ ಬಯ್ಯದ ಮಧ್ಯಾಹ್ನ ಶಾಲೆ ಪೋದು ಬತ್ತದಿತ್ತೆ ಒಂಜಿ 3 ಗಂಟೆ ಅನಗ ಪಿರ ಬೀಡಿ ಕುಲ್ಲುನ್ಯಾಲ್ ಅಂಚ. ಬೊಕ್ಕ ಪನ್ ವಿಶೇಷ ಏನಮ್ಮ? ಹೌದಾನೆ ಅತ್ತಿ? ಎಂಚಿನ ಅವಸ್ಥೆ ಆ ರೀತಿ ಪನ್ಬಿಡೆ ಮಲ್ಲ ಗತ್ತಿಡು ಆರಿಗೆ ಗುರ್ತುಂಡು. ಆರಿಗೆ ಪಂಡೇರು ಎಂಕ ಗುಡಿನ ಗುರ್ತದಿಕ್ಕಂಡೆ ಏನ ಹಾಂ ಪಂಡೇರು. ಬೊಕ್ಕ ಪೋದೇಕ ಕೆಣ್ಣಿ ಅಯ್ಯೇರು ಬತ್ತನಿ ಎಂಚ ಎಂಚ ಮರ ತೋಪುನಿ. ಅವು ಅತ್ತೆ ಅಮ್ಮ ಆರ್ನ ಪಲನೆ ತೀರಿಯರ ತಾನಿ ಅರ್ನ ಮಗ ಕಲ್ಲು ಜಾರ್ದು ಬೂರ್ನೆ. ಎಣ್ಣೆ ಕಲ್ಲು ಜಾರ್ದಲ್ಪ ಭೂಕೊಯ್ನಾಗ ಕಲ್ಲು ಪುಟ್ಟಿ ಜಾರ್ದು ಜಾರ್ದು ಬೂರ್ಗೆ ಬೂರ್ದನಾಗ ಫಿರೊಂಜಿ ಕಲ್ಲು ಎನ್ನ ಮೇಲಿಗೆ ಇಡೀ ಈರ ಮೇಲಿಗೆ ಬೂರ್ದುನ ಬದುಕುದಾರಮ್ಮ. ಅಮ್ಮ ಕಲ್ಲದ ಮೇಲಿಗೆ ಈರು ಬೂರ್ನಿ. ಕಲ್ಲು ಪಿರ ಬೂರ್ನೆ ನೇ ಕಲ್ಲದ ಮೇಲಿಗೆ ಈರು ಬೂರ್ದುನಿ. ಕಲ್ಲೀರ್ನ ಮೇಲಿಗೆ ಬೂರ್ದುನ ಎತ್ತು ಕಲ್ಲು ಬೂರ್ದುಂದಿ ಇಡೀ ಕಲ್ಲು ದೇವರಿಗೆ ಆತುನೆ ನಮಗೆ ಅಂಚ ಆತ ಅಂದಿಂಕ್ ವಾದೇವಿರ್ ಕಾತುನಿ ಮೊಕ್ಕುಲೆ ಮಾತ ದೇವೇರ್ ನಕಲು ವಾದೇವಿರ್ ಮಾತೆರ್ಲ ದೇವೇರ್ ನಕಲು ಕಾತುನೆ ನಾನು. ಅವು ಕಲ್ಲತ್ತಮ್ಮ ಇರ ಮೇಲ್ಗೆ ಬೂರ್ದು ನೀರಿಗೆ ದಾದಾತು ಜಾಸ್ತಿ ಗಾಯ ಆತು. ಒಂಜೇನು ಜಾರ್ದು ಬೂರ್ನೆ ಪಿರೊಂಜಿ ಕಲ್ಲು ಬೂರ್ನೆ ಅವು. ಪಿರೊಂಜಿ ಕಲ್ಲು ಬೂರ್ನೆ ಮಿತ್ತಿಡ್ದು ಅಂದ್ ಅಂದ್ ಬೂರ್ ನೀರಿಗೆ ಈತ ಒಂಚೂರು ಗಾಯ ಆಪಂಡ ಅಂಚತ್ತು ಯಾನ ಅಂಚ ಬೂರ್ಲೆ ಕೊಡಿ ಅವು ಬತ್ತದು ಇಂದು ಐನೇಡು ಸೇದ ಬೂರ್ನೇಡು ಆತನಗ ಇಂಕು ಮತಿ ಅಟ್ಲೆ ಕಣೆ. ಒಂಜಿ ಬೊಬ್ಬೆ ಎತ್ತರ ಪಾಡಿಯೆ ಬೊಬ್ಬೆ ಆಡ್ತಾರೆ. ಸುಬ ಇತ್ತ ಸುಬಾನ ಲೆಪ್ಪುನೆ ಅಲ್ಲಿ ಬೊಬ್ಬೆ ಅಂಡೆ ಬೊಬ್ಬೆ ಹಾಲು ಮುಳ್ದು. ತುಡಾಜಿ ಅದನ್ನ ಪ್ರಶಾಂತ ದೆಕ್ಕೊಂದುಲ್ಲಿ ಆಯೆ ಬಾರ ಬರ್ತದೆ ಏನನ್ನು ದೆತ್ತೋಂದು ಬತ್ತೀಗಿ ಅವು ಅವು ದೇವರು ಕಡಪುಡ್ನೆ ಆಯನ್ ಅದೇ ಪ್ರಶಾಂತ ಮಾತ ದೇವರನಕ್ಲ ಕಡಪ ಕಡಪ ಮಾತ ದೇವರು ಒಂಜಿ ಆಯ್ತು ಪ್ರಶಾಂತನ ಕಡಪ ಕಡಪ ಇರೇನು ದೆರ್ತೊಂದಾರಿ ದೆತ್ತೊಂದರಿಯರೆ ಏನನ್ನು ದೆತ್ತೋಂದು ಬತ್ತಿ ಜಗಡ್ಡು ಅಂಚಿನ ಪ್ರಶಾಂತ ಒಟ್ಟಿಗೆ ತರೆ ದುಜ್ಜಾಂಡ ಎನ್ನ ದಾದಾ ಮತಿ ಎಟ್ಲೆಕ್ಕ ಸರಿ ಬೊಕ್ಕ ಬೊಕ್ಕ ಅಂತ ಸರಿ ಆಂಡು ಯಾಂತುನ ಸರಿ ಇತ್ತಾರೆ ಅಪಗ ಅಲ್ಪ ಮೂರು ತನಕ ಅಂಚ ಆಯ್ನೆಂಕ್ ತಲೆ ಲಕ್ ಬರಿಯರೆ ನಿ ಒಂದು ಆಪೀಚಿ ನೀನು ಲಕ್ ಬರ್ಪಿಜೆ ಇಲ್ಲಿಗೆ ಏನಾದ್ರು ಲೆಪ್ಪೆರೆ ಇಲ್ಲಿಗೆ ಏನಾದ್ರು ಲೆಪ್ಪೆರೆ ಐತೆ ಈ ಓಳಿತ್ತ ಮೂಲೆ ಇಜ್ಜಂಡೆ ಅಮ್ಮ ತಾಯ್ತನ ಟೀಚರ್ ನಡಿ ಬೋರ್ಡ್ ನೆನಪೆಜ್ಜಿ ತಾಯ್ತನ ಅಂತ ದೇವರೇ ಎಂಕೊಂಜಿ ಬೂದು ತಲೆ ಕಾಣ ಪೋಯ್ ದಾದ ಆಯ್ತಾತನ್ ತರೆ ಏನು ನಿಜ್ಜತ್ತ ಇಂಕ್ ಇಂಕ್ ಎನ್ನ ಜೀವ ಪೋಪುನ ಬೇಗ ಗೇಣೆ ಜೀವ ಪುಡ ಎಂಕೊಂಜಿ ಗೇನು ಇತ್ತ ಅಪ್ಪೆ ಅಪ್ಪೆ ಅವಳು ಗೇಣೆ ಈರ್ನ ಅಮ್ಮ ಉಲ್ಲೇರಿ ಈರ್ನ ಅಮ್ಮನ ಉಲ್ಲೇರು ಈರು ಅನ್ನ ಜೀವ ಪೋಪುನ ಅನ್ಪಾರು ಹಾ ಎಂಚ ಅನ್ಪುಣೆ ದಾಯಿ ಅವಸರ ಕಮ್ಮಿ ಆತನ ನೀನು ಅದಿಂಚ ಆಯಸ ಕಮ್ಮಿ ಅಂಡ ಅಂಚ ಹಾಕೊಂಡ ಎಂಗ್ಲ ತೊಲೆ ಅಮ್ಮಿ ಬತ್ತಲ್ಲ ಅಮ್ಮಿ ಮದಿಮೆ ಬೋದಿತ್ತಲ್ ಅಮ್ಮಿ ಮದಿಮೆ ಬಿದರ್ದು ಶೈಲಾದು ಬೆದರ್ದು ಅಮ್ಮಿ ಬತ್ತಲ್ ಅಮ್ಮಿ ಆಯ್ ಮನ್ಪು ಹಾಯ್ ಹೊರಬೇಕಾಗಿದೆ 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 ಅಲ್ಪ ಮೀನು ಅಲ್ಲ ತೂದು ಮೀನು ಸಟ್ಟಾವ ಅತ್ತ ಕಾಶ್ ನಮ್ಮತ್ತ ಅತ್ತ ಇದನ್ನ ಕಾಷ್ಟ ಬಬಿತ ಅಂತ ಇಲ್ಲ ಕಾಣಿ ಅರಗೆ ನಿನ್ನ ಗುರ್ತ ತಿಕ್ಕುನೇ ಪುಣ್ಯದಿ ಅರಗೆ ಏರ್ನಲ್ಲ ಗುರ್ತದೆ ತೂವನ್ ತೂವನ್ ಆತ ಅಂಚ ಯಾನ್ ಪೋನ ಹೊರ ಮೇಲೆ ಬೋಪಾಲ ಅಪ್ಪಗೆ ನೋಡು ಸಾಲೆ ಸಾಲೆ ಅಪ್ಪೆ ಸಾಲೆ ಮಾತ್ರೆ ಗುರ್ತದಿಕ್ಕುನೆ ಗುರ್ತು ಅನ್ನ ನಕಲಿನ ಗುರ್ತನೆ ದಿಕ್ಕುಜಿದಿ ಒಂಜಿ ಬಾರಿ ನೆನಪಿಜ್ಜಂದೆ ಅರೆ ಗೊಂಜಿದ್ ಒರಿ ನೆನಪಿಜ್ಜಂದ ಏರ ಸೈಯಗೆ ಬೊಕ್ಕ ಅರೆಗೆ ತಮಿಳು ಅತ್ತೆ ಪಂತನ ಕನಲೆ ಮಲೆ ತೊಂದಲ್ಲಿ ಪಂತನ ಏರಿ ಟೀಚರ್ ಕಟ್ ಮಾಡ್ತಾನ